ಎಂಕ್ಲು ಒಂಜಿ ಬಂಡಾಜೆ ಫಾಲ್ಸ್ ಪೋದಿತ್ತ ಆ ಬಂಡಾಜೆ ಫಾಲ್ಸ್ ಪೋಯಿನಂಚಿನ ಒಂಜಿ ಟ್ರಕ್ಕಿಂಗ್ ದ part 1 part 2 part 3 ಪೂರ ಮಾಲ್ದಿತ್ತೆ. ಸೊ ಎಡ್ಡೆ ರೆಸ್ಪಾನ್ಸ್ ಇತ್ತು ಎಂಕ್ಲು ಪೋಯಿನ ಟಯರ್ಡ್ನೆಸ್ ಒಂಜಿ ಜರ್ನಿ ಸಕಾದಿತ್ತನ ಮಾತ್ರ ಎಂಕ್ಲ ಫ್ರೆಂಡ್ಸ್ ಪೂರ ಸೇರ್ದು ಪೋದಿತ್ತ. ಎಂಡ್ ಮುಟ್ಟ ಎಡ್ಡೆ ಒಂಜಿ ಹೆಪ್ಪೆ ಆದಿತ್ತು ಎಂಕ್ಲೆ ಮಸ್ತ್ ಖುಷಿ ಆಯ್ತನೆ. ಆ ಪೋಪುನ ಟೈಮ್ ಟಯರ್ಡ್ ಆವಡು ಅಲ್ಪ ಪುನ ಲಿಚ್ಚಸ್ ಉಂಬುರು ಆವಡು ಉಂಬುರು ಪೂರ ತುಚ್ಚಿದಂಜಿ ಆ ಒಂಜಿ ಫೀಲ್ ಡೆಸ್ಟಿನಿ ಎತ್ತಿ ಎಂಕ್ಲೆ ಆಪುನಂಚಿ ಒಂಜಿ ಖುಷಿ ಬತ್ತಿ ಬುಕ್ಕ ದಾದ ಪುರಾಣ part 4 ಇತ್ತೆ ಇದು ಕಂಟಿನ್ಯೂ ಆಪುಂಡು. ಓಕೆ ಸೊ ಅಂಚೆ ಐಕ್ ಒಂಜಿ ಎಲ್ಲಿ ಒಂಜಿ ರಿಕ್ವೆಸ್ಟ್ ದಾದ ಬಂಡ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ ಶೇರ್ ಮಲ್ಪ್ಲೆ ಲೈಕ್ಸ್ ಕೊರ್ಲೆ ಕಮೆಂಟ್ ಕೊರ್ಲೆ ನಿಗ್ಲೇರ್ ದಾದ ಪುರ ನಿಗ್ಲೆ ಎಡ್ಡೆ ಆತನ ಇಜ್ಜ ಒಂಜಿ ಕಮೆಂಟ್ ಕೊರ್ಲೆ part 4 ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಸೊ ತೂಲೆ ಎಂಜಾಯ್ ಮಲ್ಪ್ಲೆ ಅಂಡ್ ಸಪೋರ್ಟ್ ಮಲ್ಪ್ಲೆ. ಸೊ ಗೈಸ್ ಎಂಕ್ಲ ಆಂಡ್ ಕ್ಲಿಯರ್ ಅಂಡ್ ನಾನು ಪೋಂದಿಲ್ಲ ಮುಲ್ಪಾಲ್ ಪೂರ ಮಾತಾ ಜತ ಫುಲ್ ಫಾಗ್ ಆತ ನಿಕ್ತೆ ವಾಯ್ಸ್ ಎಲ್ಲ ಕೊಂಡು ಫುಲ್ ಕೆಲವು ನೀಯ ಲೇ ನಾನು ರಿಸ್ಕ್ ಮಾತ್ರ ಹೆವಿ ರಿಸ್ಕ್ ಉಂಟು. ಇವ ಮೈಂಡ್ ಬತ್ತನದ ಶಿವ ಏ ಜಾರ್ನು ಮಾರ ಸೈಪೇಂದು. ಓಕೆ ಓಕೆ ತೀಯ ತೀಯ ತೀ ಮತ್ತೆ ನಿಮ್ಮ ಅನುಭವಗಳನ್ನು ತಿಳಿಸಿ. ಅವು ತಿರ್ತಬೋತು ಮಾಲ್ಪಡಿತೆ ಅನುಭವ ಮೂಲ ಆಯ್ತು ನಾನು ಜಪ್ಪೆರ್ಲುಂಡೆ ಅಮ್ಮ. ಸೊ ಕೈಸಿ ನಾನು ತಿರ್ತಬೋತು ನಿಗ್ಲೆ ವೀಡಿಯೋ ಮಾಡ್ಬೋದು ಮುಲ್ಪ ಹೆವಿ ರಿಸ್ಕ್ ಉಂಟು ಜತ್ತೊಂದು ಬಾರ ಸೊ ತಿಕ್ಕ ಈ ಕಡೆ ಶೂದಿ ಪೋಯ್ತದ ಎರಡು ಫುಡ್ ಪೂರ ಮಾಲ್ತು ಹೋದ ಆ ಜಾಗೆ ಪೋದು ಬತ್ತ ಬರ್ಸ ಹೆವಿ ಇತ್ತು ನಂಚ ಸ್ವಲ್ಪ ವೀಡಿಯೋ ಅಂಚೆ ಪೋದು ನಾನು ಕೂಡ ರಿಟರ್ನ್ ಓ ಬೋತು ಪೂರ ಎಕ್ಸ್ಪೀರಿಯನ್ಸ್ ಏನು ಎಂಚ ಆತನಿಂದು ಎಂಕಂತ ಜಿಮ್ ಉಂಟು ನಮ್ಮ ಸ್ಕಾಟ್ಗೆ ಹೋಗ್ಬೋದು ಸೇಮ್ ಅಂಚ ಆತನ ಫುಲ್ ಕೈ ಕಾರ್ ಪೂರ ಒಂಜಿ ಪೇಯ್ನ್ ಹೆವಿ ಪೇಯ್ನ್ ಆತನ. ಹೂ ಮಸ್ತ್ ಟ್ರಾವೆಲ್ ಇತ್ತು ಮಾತ್ರ ಮಸ್ತ್ ಸಹ ಪಾಡಂದು ಜತ್ತನಿ ಕಾರ್ ನೋಡ ಚಪ್ಪಲ್ ಪಾಡೆ ಬಂಡ ಬಂಗ ಪಂಡ ಶೂ ಪಾಡಿ ಅಂಡ ಈ ಶೂ ದಾಲಗ ಎಫೆಕ್ಟ್ ಶೂ ಬುರ್ದು ಪೋಯ್ ಅಂಚ ಬುಕ್ಕ ಐನಿರ್ತದ ಒಂಚೂರು ಹೆಲ್ಪ್ ಅಂಡ್ ಬಣ್ಣಾಗ ಮಾತ್ರ ಫುಲ್ಲು ಇಂಚ ಬಗ್ಗೊಂತೆ ಬೋಡು ನಿತ್ತೆಲ್ಲ ಹೆವಿ ಕಷ್ಟದಾದ ಬಂಡ ಉಂಬುರ್ದ ಒಂದು ಭಯಂಕರ ಎಫೆಕ್ಟ್ ಉಂಡು ಉಂಬುರು ಈ ಇಂಚ ಪಿಜಿಂತ ಕಡೆ ಉಂಡು ಸ್ವಲ್ಪ ಆ ಒಂಜಿ ಎಕಡೆ ಪೋನ ಎಂಕ ಅಡ್ಡ ಕಡ್ತು ಪೋಪುನ ಒಂದು ಫಾಲ್ಸ್ ನೀರು ಬರ್ಪುನ ಆ ಜಾಗ ಇರ್ಬೇಕು ಉಂಬುರು ಕಮ್ಮಿ ಇತ್ತು. ಬಟ್ ಇತ್ತೆ ಈ ಪ್ಲೇಸ್ ಹೆವಿ ಬಂಡ ಹೆವಿ ಉಂಬುರು ಉಂಡು ಕಾಡಿತ್ತೆ ಪತ್ತೆರ ಸುರ ಅಂದ್ರೆ ರಾಡು ಕುಲೊಂದು ಉಂಬುರು. ಸೊ ತುಕ ತೀರ್ಥ ವರ್ಷಿಲ್ ಕುಲುದೇರೆ ಕಡೆ ಯಾರನ್ನ ಬುರ್ದು ಬರ್ತದ ಆ ಮನಸ್ಸು ಮಾಡಿದ್ರು. ಸೊ ಆ ಜಾಗೆಗೆ ಇಟ್ಟಂಕ್ಲು ಪೋಂದಿಲ್ಲ ಅಲ್ಪ ಎತ್ತಿ ಕಾರ್ಡ 6 ಇಂಚಲ್ಲಿ ಇರುತ್ತೆ ಮಸ್ತ್ ಬರ್ತಾನೆ ಒಂಜಿ ಎಕರ್ದೆ ಕಾತುಕೊಳ್ದೇರಿ ಫೋನ್ ಮಾಡ್ದೋಲ್ಲ ಅದಕ್ಕೆ ಟಯರ್ಡ್ ಆತುಕೊಳ್ದೇರಿ. ಸೊ 6 ಇಂಚ 6ನ ಗತಿ ಆದಪ್ಪ ದೇವರಿಗೆ ಹೊತ್ತು ಉಂಬುರು ತುಚ್ಚಿದ ಮಾತಾಡ್ರೆ ಪೋಂದಿಲ್ಲ ನೈಸ್. ಓ ರೆಸ್ಟ್ ಮಾಡ್ಕೊಂಡ್ ಆಪನು ಕೂಡ ಪೋದಿತ್ತು ಫುಡ್ ಪೂರ ಮಾಡ್ಕೊಂಡು ಪ್ಲ್ಯಾನ್ ಉಂಟು ದಾದಂದು ತೂ ಹೊಡಿತೆ ಫಿಶ್ ಪೂರ ಪತ್ತೊಂದು ಬೈದೆ ಎಂಕ್ಲು ಚಿಕನ್ ಫಿಶ್ ಪೂರ ನಾನು ಪೂರ ಆ ಹೊಡಿತ ಐಟಮ್ ಪೂರ ರೆಡಿ ಆವಡು ಎಂಕ್ಲು ಮಿತ್ತು ಬೋತು ಟೆಂಟ್ ಪಾಡ್ನ ಪ್ಲ್ಯಾನ್ ಇತ್ತು ರಾಮ ಟೆಂಟ್ ಮಿನಿ ಪಾರ್ದು ಎಂಕ್ಲು ಗೋವಿಂದ ಆತು ಟೆಂಟ್ ಮಿನಿ ಪಾರ್ದು ನಂಡ ಮುಲ್ಪಾರ್ದು ಪತ್ತೊಂದು ಬೋತು ಅಲ್ಪ ಪಾಡ್ನಂಡ ವೈಟ್ ಅಲ್ಪ ಪಾಡ್ರ ಪ್ಲೇಸ್ ಲೆಜ್ಜಿ ಲೆವೆಲ್ ಪ್ಲೇಸ್ ಮಸ್ತ್ ಕಮ್ಮಿ ಕುಲ ಇತ್ತು ಮಸ್ತ್ ಇತ್ತು ನಾವು ಬಟ್ ಫೋನಾಗ ಗೊತ್ತಾಜಿ ದೂರ ಉಂಡು ಕುಲ್ನ ಪ್ಲೇಸ್ ಮುಲ್ಪನೆ ಅಲ್ಲ ನೀವು ಮುಲ್ಪನೆ ಸಮಥಿಂಗ್ ಡೌನ್ ಪೈ ಕಮಾನ್ ಪೈ ಉಲ್ಲಾರ ತುಂಬುತ್ತಾನ ದಾಲ ಹೂ ಅಲ್ಪ ದಾಲ ಬಿನಿ ತುಂಬುನ ಉಲ್ಲಾರ ಇತ್ತ ಬಂದಾಗಲತ್ತೀರ ಐಜಿ ಅಂದಂದು ಸಂತು ಅಂತೂ ಇಂತೂ ವರ್ಷ ಫೈನಲಿ ವರ್ಷ ಎಂಚಾನು ಬ್ರೋ ಮುಲ್ಪ ಎಂಚಾನು ಉಂಬುರಿತ್ತದೆ ನಾಳೆ ಜನ ಕೈತಲ್ಲ ಉಂಬುರಿದ ಜನ ಶಿವನ ಕಾಲ ಸಿಂಪಲ್ ಬೇರೆ ಕಡೆ ಕೋಲ್ಟೆ ಬರ್ಪಿಜಾರಿ ರೈನ್ ಕೋಟ್ ಬರ್ತೀವಿ ವರ್ಷ ಬುಕ್ಕ ಬರ್ಪೇರಿಗೆ ಎಂಕ್ಲಿತ್ತ ಶಿವನ ಉಪಾಯ ತಿರ್ತು ಓಕೆ
ಓಕೆ ಎಂಕ್ಲಿತ್ತೆ ದುಂಪಪ್ಪ ಆಗ್ಲು ಬ್ಯಾಕ್ ಬರೋದಿಲ್ಲ ಶಶಿನಾಗ ಆಗ್ಲು ಮತ್ತು 4 ಜನ ಬರೋದಿಲ್ಲ ಸೊ ಆಗ್ಲೊಟ್ಟಿಗೆ ವರ್ಷಿಲ್ ಬರ್ಪೇರಿಗೆ ಸೊ ಎಂಕ್ಲು ತಿರ್ತು ನಾನು ಮಸ್ತ್ ಪಾರಂಡು ಶಿವನ ಕಾರು ವೆರಿ ನೈಸ್ ಬ್ಯೂಟಿಫುಲ್ ಈ ಪಾದ ಪುಣ್ಯ ಪಾದ అమ్మో అవి వచ్చింది ద్రాక్ష కొంచెం ఆమె దగ్గర రామ ಸೊ ಗೈಸ್ ಗೈಡ್ ಜನ ಒಂಚೂರು ತುಂಬ ತಾರ ಗೈಡ್ ಕೊರ್ಪುನಾರ ಒಂಚೂರು ರೋಡ್ ತತ್ತನು ಊಟ ಬತ್ತ ಕೂಡ ಪೋಂದಿಲ್ಲ ಎಸ್ ಈ ಸಾದಿ ಹಿಂಗೆ ಗೈಡ್ ತಿರ್ತಿಸಿದ ಭಯ ಬಲ್ಲೆಟ್ ಕೂಡ ಹೋಡೆ ಪೈ ಪೈ ಹಿಂಗ್ಲ ಎಂಡ್ ಒಂಜಿ ಕಾಡು ಇರ್ತದೆ ನಾಡಿಗೆ ಎತ್ತೊಂದು ಬತ್ತ ಸಾಧಾರಣ ಎತ್ತಿ ಮುಲ್ಪರ್ದೆ ಎಕಡೆ ಇದಾಡ್ನಿ ಚೂರು ನಾ ತೋಟ ಪುರ ಕರೆದು ಬೋಡು ಮುಲ್ಪನೆ ಏರು ಅಂಚೆ ಬೇಡ ಎಸ್ ಪೈ ಕಾಡು ಇದು ನಾಡು ನಾಡು ಒಂದು ಬಾರ್ಡ್ರ್ ಕಾಡಿದ ಖಾಲಿ ಕಾಡು ಐದ ಶೂ ಕೈಟುಂಡು ನಾನೈತೆ ತಿರ್ತಬೋದು ಮಸ್ತ್ ರಿಪೇರಿ ಆರುಂಡು ಕಾರು ಮಸ್ತ್ ರಿಪೇರಿ ಆರುಂಡು ಬಂದ ಕಾರ್ಡು ಫುಲ್ ಉಂಬುರು ಬತ್ತನು ಓಕೆ ವ್ಯವಸ್ಥೆ ಉಂಟಾ ಸೊ ಫೈನಲ್ ಎಂಕ್ಲಿದೆ ನಮ್ಮ ಕೈತಲ್ಲಿ ಎತ್ತಿಯ ಬೇರೆ ಬಾರಿ ಖುಷಿ ಬಂಡಾಜೆ ಫಾಲ್ಸ್ ವ್ಯೂಸ್ ಕೊರಿಯಾ ಎಲ್ಲೇ ವ್ಯೂಸ್ ಆಯ್ತು ಮಲ್ಲ ವ್ಯೂಸ್ ಬಾರಿ ಸಾಕಾದ ಪಚ್ಚ ಎಂಚಿತ್ತಿನ ಎಕ್ಸ್ಪೀರಿಯನ್ಸ್ ಸೂಪರ್ ಈರಿಗೆ ಎಂಚಿತ್ತಿನ ಎಕ್ಸ್ಪೀರಿಯನ್ಸ್ ಸೂಪರ್ ಸೂಪರ್ ವಾಲ್ಸ್ ಈರ್ನ ಎಕ್ಸ್ಪೀರಿಯನ್ಸ್ ಬನ್ನಿ ಶಿವ್ ಈರ್ನ ಎಕ್ಸ್ಪೀರಿಯನ್ಸ್ ಅಲ್ಲ ಪನೋಲಿ ಎಂಕ್ ನೈಸ್ ಎಕ್ಸ್ಪೀರಿಯನ್ಸ್ ಕೂಡ ಬರೋಲಿ ಬೋಡ್ತಾನೆ ಉಂಬೂರು ಇಂಚಿದ ಓಕೆ ಎಂಕಲ ಬಾರಿ ಇಷ್ಟ ಅಂದ್ ಅವೇ ಸಂಚೂರು ಅದು ಶಿವಣ್ಣನ ಕಾರು ಉಂಟು ಎಕ್ಸ್ಪೀರಿಯನ್ಸ್ ಮಾತ್ರ ಎಡ್ಡೆ ಸಾಕಾಗಿತ್ತು ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಬೇರೆಂಡು ಪೆತ್ತಾಗ ಪಂತಿ ಮಾಡೋಡು ಪಂತಿ ಆವಡು ಅಂಗಟ್ನೆ ಕೊರೋಡು ಕಾಯಿಲೆ ತಿಂಡ್ರೆ ಮಾಡೋಡು ಇದನ್ನ ಒಟ್ಟು ಗುಡ್ಡ ಇತ್ತರು ತೋಟದ ಲೈಗ ತಿಂಕ್ಲ ಮಂಜಿ ಇಲ್ಲದ ಜಾಗ ಅದು ಹೋತು ಬಂಡಾಜೆ ಫಾಲ್ಸ್ ಎಡ್ಡೆ ವ್ಯೂಸ್ ಟಾಪ್ ಪೋಯಿ ಮತ್ತೆ ಟಾಪ್ ಪೋಯರ ಮಸ್ತ್ ಎಫೆಕ್ಟಿವ್ ಉಂಡು ಮಸ್ತ್ ಬಂಡ ಮಸ್ತ್ ಎಫೆಕ್ಟಿವ್ ಉಂಡು ಪೋಪುನಾಗ್ಲೆ ಪೂರ ಚೂರು ತೋನೆ ಟೀಮ್ ಆತು ಪೂರ ಕೋಲೆ ಖುಷಿ ಆಪುನು ಟಾಪ್ಗೆ ಎತ್ತಿವು ಖುಷಿ ಆಪು ಮತ್ತು ಕೈಕಾರ ಮಾತ್ರ ಆತೆ ಬೇನೆ ಆತು ಹೆವಿ ಪೇಯ್ನ್ ಉಂಟು ನಾನು ಸ್ಪಾಟ್ಗೆ ಒಬ್ಲೇಕ ಆತನು ಪೂರ ಕೈಕಾರ ಪೂರ ಬೇನೆ ಎಲ್ಲ ಲಕ್ಕೇರಿ ಜನ ಗಂಡ ಹಾಂ ಸೊ ಗೈಸ್ ಎಂಕ್ಲಿ ಫ್ರೆಶ್ ಅಪ್ ಅದು ಪೂರ ಐತೆ ಇಡೆ ನಾವು ಎಂಕ್ಲ ಇಲ್ಲು ಒಂಜಿ ಮುಲು ಇಲ್ಲು ಕೊಡ್ತೀರಿ ಎಂಕ್ಲಿ ಸ್ಟೇ ಆರ ಫುಡ್ ಪೂರ ಮಾಲ್ತಂಡು ಬೇಕು ಸ್ಟೇ ಆರ ಮುಲ್ಪನೆ ಎಂಕ್ಲಿಗೆ ಇಲ್ಲು ಕೊಡ್ತೀರಿ ಅಂಚೆ ಮುಲ್ ದೀತು ಬಿಡ್ತೀರಿ ಮುಲ್ಪ ಸ್ಟೇ ಆದನು ಅಂಚೆ ಎಂಕ್ಲೆ ತಿಕ್ಕನ ಇಲ್ಲು ಉಂದ್ವಿ ಪಿರವ್ ಫುಲ್ ಮೌಂಟೇನ್ ವ್ಯೂ ಎಡ್ಡೆ ಮಜಾ ಉಂಡು ಒಂಥರ ಹೋಮ್ ಸ್ಟೇ ಲೆಕ್ಕೊಂಡು ಸೊ ನಾನು ಅಡಿಗೆ ಪೂರ ಪ್ರಿಪರೇಷನ್ ಒಂದು ಅವು ಪೂರ ದೆತ್ತ ನಾನು ಎಂಕ್ಲ ಪ್ರಿಪರೇಷನ್ ಲೈಟಿಂಗ್ದ ಉಲ್ಲ ಇದೊಂದು ಅಡಿಗೆ ಅಂದು ಬಂಡ ಇಲ್ಲು ಓಪನ್ ಆತಜಿ ಸೊ ಗೈಸ್ ಮಾತಾಡ್ಲೈತೆ ಅಡಿಗೆಗೆ ರೆಡಿ ಆಯ್ರಿ ಪೇರಿಜ್ಜದ ಕನೆರಡು ಕುಕ್ಕು ನಮ್ಮ ಪ್ರಶಾಂತ್ ಅಂಚನೆ ಅಸಿಸ್ಟೆಂಟ್ ಅದು ನಮ್ಮ ಸಂತು ಬೇರೆ ಶಶಿಲೇರು ಅಂಚೆ ಚಾ ಮಲ್ಪನ ಮೈನ್ ಇಂಪಾರ್ಟೆಂಟ್ ರಸಿಕ್ರೆ ಬೇರೆ ನೀರು ಕನಂದುಲ್ಲೇರು ಪೋಂದುಲ್ಲೇರು ಎಸ್ ಈತೆ ಈ ನೈಟ್ ಟೆಂಟ್ ಲೆಕ್ಕ ಆತ ನೀವು ಚಕ್ಕರೆ ಪೋಡುಂಗೆ ಸಕ್ಕರೆ ಇವೆಲ್ಲ ಆಡ್ಲಿ ತೂ ಆರೋಗ್ಯ ಸಕ್ಕರೆ ಆಗ್ಬಿಜದ ಭಾರಿ ಬಂಗಾಂಡ ಮಾರಿ ಶಿವನ ಐತೆ ಛಾಯ ಒಂದುಂಡು ಮಾರಿ ಎಂಚ ದಾದ ಛಾಯ ಗೊತ್ತ ಕಟ್ಟನ್ ಛಾಯ ವರ್ಷ ಇಲ್ಲ ಜಾಯ್ನ್ ಆಯ್ಯಾರ ಎಡ್ಡೆ ಪೆರ್ಸೊಂದು ರೆಡಿ ಆವೊಂದು ಮಾತ ಮುಖ ರೆಡಿ ಆರಾನಾಗ ಬೇರ್ನ ಛಾಯನೆಲ್ಲ ರೆಡಿ ಆಗ್ತದೆ ಅಂತ ಶಿವ ಚಾಯ್ ಜಾ ಲಿಂಬೆಲಿ ಕೊಡ್ತು ಒಂದು ಲೈಮ್ ಟೀಯಾ ಲೈಮ್ ಟೀಯಾ ಎಸ್ ಕಟ್ ಮಾತ್ರ ನಿಮಗೆ ಪುಂಟು ಲೈನ್ ಹಾಂ ಪಚ್ಚು ಏತ್ ಬರ್ತು ರೆಡಿ ಅಂತೂ ಸೇರ್ಜಾರದಲ್ಲ ಮೂರ್ಲೆ ತೆಕ್ಕರೆ ಪೂರ
ಲೆಮನ್ ಕತ್ತಿಜ್ಜ ಒಂಜಿ ಮಾತ್ರ ಎನ್ನ ಚಾಕ್ ಯಾವ ಗಣೇಶರೇ ಹಾಯ್ ಗಣೇಶರು ಫುಲ್ ಸ್ಟಡಿ ಇಲ್ಲ ಫಿಶ್ ಫ್ರೈ ರೆಡಿ ಆವೊಂದುಲ್ಲ ಫಿಶ್ ಫ್ರೈಗೆ ಮಸಾಲ ಪೂರ ರೆಡಿ ಆವೊಂದುಂಡು ಬೇರೆ ಎಕ್ಕರಂಜಿ ಪೆರಸಂದುಲ್ಲ ನಾನು ಪೆರಸನ ನಿಮಗೆ ಒಂದು ಅರ್ಧ ಕುಕ್ಕು ಉಂದತ ನಿಕ್ಕು ಇಂಚವಾದ ವೈಟ್ ದೆಪ್ಪರ ಕೈಕೊಂಡಿದ್ದ ಮಾತೆಲ್ಲ ಪ್ರಸಂತೇರ್ನ ಇನ್ನ ಫುಲ್ ಕಾಯ್ತೊಂದಿರು ದಾದ ನೀ ಮೀನಿತ್ತೆ ಫ್ರೈ ಆತು ಪಾರಂಡು ಮಾತ ಅಂದೆ ಆರ್ನ ವಸ್ತೆ ತುಲೆ ಮುಂಡುಟು ಫುಲ್ ಜಿಗ್ಗಾತಿ ದಾದನ ಮಾಲ್ತಾರ ಮಾರ ಚಾನ್ ಕೈಗೆ ಮತ್ತೆ ಅಭ್ಯಾಸ ಇದ್ದಿ ಸರ್ ತೀರ ಕೈ ಬಾಡ್ಲಿ ಪಾಡ ಮಸಾಲ ಶಿವ್ ನೀರ ಮೊಬೈಲ್ ಪುತ್ತನ ಪೊಕ್ಕಡೆ ಅಂದ ಫೋನ್ ಬರ್ತದೆ ಇತ್ತೆ ಪೂರ ಪ್ರಿಪರೇಷನ್ ಆದ ನನ್ನ ಸುಕ್ಕ ಪ್ರಿಪರೇಷನ್ ಅದು ಅವು ಉಂಟಿ ಮೀನು ಆ ಮೀನು ತುಪ್ಪಲೆ ಮಸಾಲ ಮಲ್ತನ ಮಸಾಲ ಪೂರ ಮಾಲ್ದಿತ್ತ ನಾನು ಚೂರು ಬರ್ತದ ಫ್ರೈ ಹಾಕೊಂಡು ಅದೇ ಇನ್ನಿತ ಒಂಜಿ ಟಾಪ್ ಲೈಟ್ ಇಂತ ಇನಿ ಎಂಕ್ಲ 3 ಸ್ಟೇ ಆದ್ ಮಸ್ತ್ ಒಂಜಿ ಖುಷಿ ಉಂಡು ಇನ್ನಿತ್ತೆ ರೆಡಿ ಮಾಡ್ದಲ್ಲ ಬಟ್ ಟಯರ್ಡ್ ಆದ ಇನಿ ಭಯಂಕರ ಟಯರ್ಡ್ ಆದ ಪಚ್ಚಿತೆ ನಮ್ಮ ಸುಕ್ಕಾಗ ರೆಡಿ ಆವೊಂದುಂಡು ಫುಲ್ಲು ಫ್ರೈ ಆವೊಂದು ಸ್ವಲ್ಪ ಸವಾಲ ಸೊಂದ ಮಲ್ಲೈ ತಲೈವಾ ಏ ಸಾಂಗ್ ದೀಲೆ ಈರ್ ದಾದೆ ಈರ ಕೋಡೆ ಸ್ಪೀಕರ್ ದಾದೆ ಜಿ ಬರ್ತದೆ ಒಬ್ಬರ ಕಟ್ಟು ಅಂತ ಅಂತೇರ ನಾ ಸುಕ್ಕರ್ ಅಡಿ ಆದ ನಾನು ಟೇಸ್ಟ್ ಒಂದಲ್ಲ ಶಿವ್ ಎಂಜಾಯ್ ಶಿವ್ ಎಡಣ್ಣ ತೆಂಗಿನಕಾಯಿ ಸುಕ್ಕ ಈಗಲೇ ರೆಡಿ ಆಗಿದೆ ರೆಡಿ ಅಣ್ಣ ಸುಕ್ಕ ರೆಡಿ ಅಣ್ಣ ರುಚಿ ವರ್ಷಿಲ್ಲ ಬೆಚ್ಚ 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 ಸುಕ್ಕ ಪುಗೆ ವರನುದಾರ ಎಡಣ್ಣ ರೆಡಿ ಅದು ಜೀವನಲ್ಲ ಮೂಲ ಸುಕ್ಕನ್ನು ರಸಂತೇರ್ನ ಒಂಜಿ ಸ್ಪೆಷಲ್ ಲೈಟ್ ಒಂಜಿ ಎಫೆಕ್ಟ್ ಬರೋದು ಹೆವಿ ಬ್ರೈಟ್ ಎಲ್ಸಿ ಬರ್ತಲ್ಲ ಸರಿ ಬರ್ತಲ್ಲ ಬೇರೆ ಸ್ಪೆಷಲ್ ಲೈಟ್ ಅಲ್ಲಿ ಜಿಕ್ಕ ಇವರಿಗೆ ನಮ್ಮ ಕಡೆಯಿಂದ ಹೃತ್ಪೂರ್ವಕ ಅಭಿನಂದನೆಗಳು ಹಾಗೆ ಮೀನು ಫ್ರೈ ಯಾವೊಂದುಂಡು ನೆಕ್ಸ್ಟ್ ಟಾರ್ಗೆಟ್ ಮೀನು ಫ್ರೈ ತುಪ್ಪ ಬಾರದು ಮೀನು ಫ್ರೈ ಬಂಗುಳೆದ ಸ್ಮೆಲ್ಲೇ ಬಚ್ಚು ಕಾಯ್ತು ಬಚ್ಚುನ ಕಾಯಿಂದು ನಾಯೋ ನಾಯಿ ಹುಕುಂ ಟೈಗರ್ ಕಾ ಹುಕುಂ ನಾಯಿಗಳಂಜಿ ಬಾಡ್ಲಂಚಿ ಅಂಚ ಬಾಚು ನಾಯಿ ಬಂದಿರ್ನ ಪ್ರೀತಿದ ನಾಯಿ ಅದ ನಾಯಿಗಳಾರೆ ಗ್ಲಾಪುಜಿ ಅಯ್ಯೋ ಫ್ರೈ ಈ ಫ್ರೈಗೆ ಪೂರಾ ಕಾತ ಒಂದು ಒಂಜಾನ ಲೈಟ್ ಬಾತೊಂದು ಕಾಲು ಕುಳಿದು ಅಲ್ಪನೆ ಬಾಯಿ ಜಲ್ಲ ಸ್ಪೆಷಲ್ ಐಟಮ್ ಒಂದು ಖಾಲಿ ಬರ್ಪುಂಡ್ ಜಾರನ್ನು ತರಕಾರಿಯಾ ತಕ್ಕಾಲಿ ವೆಂಗಾಯಂ ತಕ್ಕಾಲಿ ದೋಸೆ ಬಂತು ನಮ್ಮದು ದೋಸೆ ಬಿದ್ದು ಅವ್ವ ಮತ್ತೆ ದೋಸೆ ಲಾಸ್ಟ್ ತಿನ್ನ ಎಂಜೆಲ್ಲ ಅವಳ ತಿನ್ಬದಿಪ್ಪ ತಿನ್ಕ ಬಚ್ಚಿನ ಮೀನಿನ ಮೂಲು ರೆಡಿ ಅಂತ ಇದೇ ತಿಂಗಳು ಉಳೈ ಬರ್ತಾ ಗುಡ್ ಮಾರ್ನಿಂಗ್ ಮಾರ್ನಿಂಗ್ ಅಂಡ್ ಅಂಚ ಹಿಂಗೆ ಎಂಕ್ಲು ಪೋದು ಫ್ರೆಶ್ ಅಪ್ ಅದ ಒಂಚೂರು ಬತ್ತ ನಾನು ಚೂರು ಪೊರ್ತದ್ದು ಚಾ ಪೂರ ಇತ್ತು ಇಂದು ಪೂರ ಕ್ಲೀನ್ ಮಾಡ್ಪೇರು ಕ್ಲೀನ್ ಮಾಡ್ದು ಬೇರೆ ಗಣೇಶರು ಪೂರ ಕೊರ್ರುಂಡು ಕೆಲವು ಪಾತ್ರೆ ಒಂಚೂರು ಪೊರ್ತದ್ದು ಪಿದನ್ನ ಒಂಜಿ ಇನಿತ್ತ ಹಿಂಗೆ ಟ್ರಕ್ಕಿಂಗ್ ಈಡೆ ಎಂಡ ಹಾಕೊಂಡು ಇನ್ನು ಎಂಕ್ಲು ಪೂರ ಅಗ್ಲ ಮರಳಿ ಗೂಡಿಗೆ ಪಿದರಲ್ಲ ಅಂಚ ನಾನು ಒಂಚೂರು ಪೊರ್ತದ್ದು ಪಿದಾಡು ಒಂಜಿ ಇಲ್ವಾಗ ಈಡೆಗೆ ಎಂಡ್ ಮಲ್ಪ ಒಂಜಿ ಸನ್ನಿವೇಶ ಬೈದ ಚಾದಿದು ಒಂದು ಪೂರ ಕ್ಲೀನ್ ಮಾಲ್ತದ್ದು ಒಂಚೂರು ಪೊರ್ತದ್ದು ಪಿದಾಡ್ನ ಕೋಡೆ ನೈಟ್ ಅಂಜಿ ಜತ್ತ ಬುಕ್ಕ ಫುಲ್ ಟಯರ್ಡ್ ಆದಿತ್ತು ಸೊ ವಾಕ್ ಮಲ್ಪೆರ ಆಯ್ಜಿ ಅಂಚ ಸರಿ ಅಪ್ಪ ಒಂಚೂರು ಬುಕ್ ಅದಿಕ್ಕ ಓಕೆ ಗಂಟೆ ಚಾ ರೆಡಿ ಚೂರು ಬರ್ತು ಚಾ ಬರ್ದಿತ್ತೆ ಪಿದಾಡ್ ನಾನು ಅದಾಗ ಸರಿ ಎಂಚ ಬಾಡಿ ಪೇಯ್ನ್ ಪೂರ
ಉಪ್ಪು ಅರ್ದಿತ್ತೆ ನಾ ರುಚಿಗೆ ತಕ್ಕಷ್ಟು ಉಪ್ಪು ಎಂಟು ಉಪ್ಪು ಅರ್ದಿತ್ತು ಹಸಿಲು ಹಿರೇಗೆಂಚದು ಬಾಡಿ ಪೈನ್ ಹೆಂಗೆ ಆತು ಗೊತ್ತಾಗ್ತದೆ ಯಾರು ಬಿತ್ತು ಅರೆ ಬೈಜಿ ಅಲ್ಟಕ್ಕೆ ಏನು ನಿನ್ನ ತಪ್ಪು ಸಸಿಗೆ ಬಾಡಿ ಪೈನ್ ಗೊತ್ತಪ್ಪನ ಕುಡೋರ ಮತ್ತೆ ಮುಲ್ಪರ್ದು ಫುಲ್ಲು ರೆಡಿ ಆದ ಬಿದಾಡಿ ಬಾಯ್ ಬಾಯ್ ಪೂರ ಎಡ್ಡೆ ವ್ಯವಸ್ಥೆ ಇತ್ತು ಹೋಮ್ ಸ್ಟೇ ಲೆಕ್ಕ ಹೊಸ ಇಲ್ಲಿ ಇತ್ತಲ್ಲಿ ಮಾಡು ಲೆಕ್ಕ ಓಕೆ ಮಾತಾಡಲ್ಲ ಬಾಯ್ ಬಾಯ್ ಆಯ್ತಾ ಬಿದಾಗ ಸರಿ ಜರ್ನಿ ಅಂಡ್ ಎಡ್ಡೆ ಜರ್ನಿ ಟ್ರೆಕ್ಕಿಂಗ್ ಜರ್ನಿ ಅನುಭವಿಸ್ತ ಟ್ರಕ್ಕರ್ ಬಾಯ್ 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 ಎಸ್ ಓಕೆ ಸಂತು ಬಾಯ್ ಸ್ಲಾಗ್ ಇಡ್ತಿಕ್ ಸೊ ಐತೆ ಎಂಕ್ಲು ಪಿದಾಡೊಂದಲ್ಲ ಸೀದಾ ಇಲ್ಲ ಆಗ್ಲಂಗ್ಲೇ ಇಲ್ಲ ಓಕೆ ಒಂಚೂರು ಟಯರ್ಡ್ ಉಂಡು ಲೈಟ್ ಆಯ್ತು ಸರಿ ಓಕೆ ಬಾಯ್ ಬಾಯ್ ಥ್ಯಾಂಕ್ ಯು ಸಿ ಯು ಲೆಕ್ಕ போப்புன போடாதா வரிசையில் போயிரு ಓಕೆ ಬಾಯ್ ಬಾಯ್ ಎಡ್ಡೆ ಒಂಜಿ ಹೋಮ್ ಸ್ಟೇ ತಿಕ್ಲೆಕ್ಕ ಎಡ್ಡೆ ಸೂಪರ್ ಉಂಡು ಇವು ಮಾರದೆ ಅವು ಬ್ಯಾಕ್ ಪೋಂಡು ಎಡ್ಡೆ ಬಾಗಿತ್ತು ಎಂಕ್ಲು ಕೋಡೆ ಮಿಯರ ಬರ್ತನ ಲೊಕೇಶನ್ ಪೂರ ಅಂದು ಮೀಪುನ ಪೂರ ಪಾಡ್ತಿದ್ದ ಈ ಜಾಗ ತಿರ್ತಿರು ಮುಲ್ಪ ಪೋದು ಫ್ರೆಶ್ ಅಪ್ ಆಗಿ ಎಂಜಾಯ್ ಮಾಡ್ತಾ ಒಂಜಿ ಹಲ್ಲಿದ ಉಲೈಡ್ ನಮಕ್ ಎಡ್ಡೆ ಫೀಲ್ ದಿಕ್ಕನ ಅದಶಿವ ಬಾಸ್ ಹೋಗಿತ್ತು ಎಡ್ಡೆ ಫೀಲ್ ನಮಗ್ ದಲ ಟಯರ್ಡ್ ಹೊರಕ ಆಯ್ತಂದೆ ಬಕ್ಕಂಚೂರು ರಿಲ್ಯಾಕ್ಸ್ ಅಂದ್ ಅಂಚ ಒಂಜಿ ಎಂಜಾಯ್ ಮಾಡ್ತಾ ಮಸ್ತ್ ಎಂಜಾಯ್ ಮಾಡ್ತದ ಅಲ್ಲ ಇಟ್ಟು ಬೇಜಾರೈತಿ ಮಿತ್ ಟ್ರೆಕ್ಕಿಂಗ್ ಪೋಯ್ ಬಕ್ಕ ಅಲ್ಪದ ಒಂಜಿ ವ್ಯೂ ತೋಯ್ ಬಕ್ಕ ಮೈಂಡ್ ಮಾತ್ರ ಫ್ರೆಶ್ ಅಂದ್ ಚೂರು ಉಂಬೂರ್ಲು వచ్చింది ತುಚ್ಚಿನ ಊರ ಸಾಧಾರಣ ಕಾಡದ ಉಂಬೂರು ಬೇರೆ ಗಾರ್ಡ್ ಎತ್ತಿಂದು ಎಲ್ಲ ಜನರನ್ನ ಸಾಧಾರಣ ಕವರ್ ಮಾಡ್ತಾ ಉಂಬೂರು